Hi guys, welcome back to the channel. Guys, ini tuh nama kita ada Dura. Mangal Devi, Kudroli, pura podh work onji round undi. Leshu. Hi banne. Hallo ಪದ್ಯಪಾನ ಒಂದುಲ್ಲಾಲು ಅಂಚಿತ್ತೆ ನಮ್ಮ ಪೋಯಿತ್ತೆ ತುಳು ನಮ್ಮೊಟ್ಟಿಗೆ ನಮ್ಮ ಮೆರುಲ್ಲೇರು ಹೀರೋಯಿನ್ ಅಂಚ ಎಂಗೊಂಜಿ ಸುಲಾ ಪಾತ್ರಿನಿ ಬಾಲೆ ಪತ್ತೊಂಡ್ರೆ ಈಗ ಹೀರೋಯಿನೇ ಪತ್ತೊಂಡ್ಬೇರು ಮಾಮಿ ಮರ್ಮಲೆನ್ ಪತ್ತೊಂಡ್ಬೇರು ಅಂಚ ನನ್ನ ಪೋದು ಅಲ್ಬದಿಗೆ ಓಕೆನಾ ರಿಕ್ಷಾಡ್ പോകുന്നില്ല ನಮ್ಮ ಮಂಗಲದೇವಿಗೆ ಫಸ್ಟ್ ಮಂಗಲದೇವಿ ಕಲ್ದು ನೆಕ್ಸ್ಟ್ ನಮ್ಮ ಮನೆ ಲಂಚ್ ನಮ್ಮೈತೆ ಭತ್ತ ಇದೇ ನಮ್ಮೈತೆ ಭತ್ತ ಭತ್ತ ನಮ್ಮ ಮಂಗಲದೇವಿಗೆ ಬೈಕ್ ನಾನು ಮುಳೈ ಹೋಗ್ಕೊಂಡು ಇಟ್ಟೆ ಮಾರಾಯನಿ పెద్ద ములుకులు ఉండాలి ఇసుగు సంతేద బోర్డుకే ali papide poco al canto dei ఊరేలే నోరా హట్టమంతనులా నోరు బాగా చోటు హట్టమంతనున్నా ఎట్టటిగా ఇయరింగ్ తీయరే వెయిట్ షో ఇయరింగ్ ಶೋಕುದುಂಡು ಪಕ್ಕನ ವೀಡಿಯೋ ಇವಳ ಪೂರ ತೂವೊಂದುಲ್ಲ ಇಯರಿಂಗ್ ಆ ಹಿಂಗ್ ಈ ಹಿಂಗ್ ಇಂಬಲೆ ಕೊಂಚ ತೆತ್ತುದಾಂಡು ತುಲೆ ಹೇರ್ ಬ್ಯಾಂಡ್ ಪೋಯಂಚಿ ನಮ್ಮ ಗೋಡೆನೋ ಉಳ್ಳೈಚಿ ಇಯರೆ ಬೈದ ನಮ್ಮ ಬ್ಯಾಗ್ ಇಂದು ಬುಕ್ಕ ಅಂದು ನಮ್ಮ ಕೈ ಕ್ಲೀನ್ ಬರೇ ಮುಲ್ಪೊಂಜಿ ಬ್ಯಾಗದ ಅಂಗಡಿ ಉಂಡಾವ ಕಡಿಮೆ ಮಲ್ಪರು ಲಿಶು ಅಂತಾರೆ ಕುಲ್ಲರ ಬಿಡೋ ನಿಜಲ್ಲ ಪೋಯಿ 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 ఉంది ఇంట్లో ఉందే తొందరని సర్వత్ వరకు నన్ను బాగా చెల్లంచా ఫుల్లుదా లిషుక్ల బోర్డుಗೆ ಜ್ಯೂಸು ಎಕ್ಲು ಕರೆಂಚೊಂದುಲ್ಲೆರು ದುಂಬುಡು 2 ಜನ ಒಂತೆ ಕರೆಂಚ ಅದನ್ನ ಒಂದು ಜ್ಯೂಸ್ ಬರ್ತಾನ ನಂಚ ಜ್ಯೂಸ್ ಬರ್ತೀನಿ ನಾನು ಪ್ಲೇಸ್ ಲೈಮ್ ಸೋಡಾ ಬರ್ತೀನಿ ಲಿಶು ಪರ್ಪಿರುತ್ತೆ ಇದು ಜ್ಯೂಸ್ ಬರ್ತೀವಿ ಎನರ್ಜಿ ಪುಷ್ ಮಂತದ್ದು ಇದೆ ಕುದುರೆ ತಚ್ಕೋದಿಲ್ಲ ಇಲ್ಲೇ ಲಿಶುನಲ್ಲಿ ಎನರ್ಜಿ ಪುಷ್ ಅಂತ ಇದೆ ನಮ್ಮ ಬಸ್ಸು ದೂರ ಹೋಗಿಲ್ಲ
ದೇವಸ್ಥಾನ ಫೋಟೋ ಅನ್ನೇ ನಾ ಕಾರ್ ಗೊತ್ತು ಮಾರಿದ್ದಿ ನಿಮ್ಮಲ್ ಪಡ್ದೆ ನಮ್ಮ ಕ್ಯೂ ಇತ್ತು ಮನಸ್ಸುಗ ಎತ್ತು ಕೊಟ್ಟು ದೇವರೇ ಇನ್ನಿತ್ತಿತ್ತೆ ಇಂಚಿ ಬರೋದಿಲ್ಲ ದೇವಸ್ಥಾನ ಇಲ್ಲಿ ಶೋ ಕಾಣತ್ತೆ తీయరే ಬ್ರಾ ಪೂರ తీయరు ಖುಷಿಯಾನಿ ನೀ ಪೂರ తీయరు ದಿಕ್ಕಂಡು ಚೆನ್ನಾಗಿ ಮೂಲಗಳು ಸೆಲ್ಫಿ ಬರೋದೆತ್ತು ಕಂಚಿಪಡ್ದು ನಮ್ಮ ಮೇಡಮ್ ಬಾರಿ ಸುಸ್ತಾದಲ್ಲೇರು ಯಶಬಾಯ್ ಆನ್ಸರ್ದು ನೆಟ್ಲ ಫುಲ್ ಜನನೇ ಜನತೆಯ ನಮ್ಮ ಲಾಸ್ಟ್ దాని వైద్యుల ఆన్సర్తిదు లేసల మెక్లేర జన ఏర్లేద్దీరు బలే లిషబాయ్ పోయ్ బలే కొంచెం బ్యాగ్లో దిగుతుంటులే బిగ్ సిరఫే లిషు పికాక్ తెలే పికాక్ ఉందా పికాక్ ఆ పికాక్ కవ్వండు కవ్వండు లిషు కౌ మన ఇంగ్లీష్ ఏ चिल्लेशन क्वेश्चन खेलने टाइगर दादन हुनी चिरते दादन हुनी सेल्फी देता ना यार निकल रहा है Aul kulla dengan. Aul ak telas. Tule di kopon lah. Nama mana sudah hari berita. Nama step pada ada pun lah. Anak juga. Sultan yang paling गुजिरी मार रहा गुजिरी डाल लगना मल्ल गुंचिकर नीर बोर्गे इतंच नीर इंकल नाडोदिल्ल इदनैते बोर्बाल हाय नम्म किदड्या मनस्कूर अदु किदड्या दिशुगे ऐस क्रीम बोर्गे एलिफेंट एलिफेंट बोल इंग्लिश आता ನಮ್ಮ ಪಿದಾಡಿಯ ನಮ್ಮ ಪರ್ಸ್ ಪೂರ ಖಾಲಿ ಅಂಡು ನನ್ನ ಸೀದಾ ಪೋಪುನಿ ಪರ್ಸ್ ಖಾಲಿ ಅಂತದು ಪೋಯೆ ತೆಗೆದು ಇನ್ನೊಂದು ಬಡಿ ಪೂಜೆ ಪೂರ ಓಡ್ಬೋದು ಸ್ವೀಟ್ ಕಾರ್ನ್ ನಿಂಗಳ ಇವತ್ತು ಜದ ತಂದು
ಗೈಸ್ ತೂಲೆ ನಮ್ಮೈತೆ ಕುದ್ರೋಳಿ ಪರ ಹೋದ್ ಬರ್ತ ಈ ವೀಕ ತೂಲೆ ಲಿಶುನ ಫ್ರೆಂಡ್ ತಿಕ್ಕಿದಾಳೆ ಹಾಯ್ ಹೇಳ ಲಿಶು ಐತೆ ಫೋನಲ್ಲಿ ಬರ್ತಲೆ ಲಿಶುಗೂ ನಿದ್ರೆ ಹಂಚ ಮಾಮಿನೊಟ್ಟಿಗೆ ಫೋನಿಲ್ಲ ಸೊ ಅಂಚೆ ಇದು ವೀಡಿಯೋ ನಿಂಗೆ ಏನು ಮಾಡ್ತೆ ಸೊ ವೀಡಿಯೋ ಇಷ್ಟ ಲೈಕ್ ಶೇರ್ ಕಮೆಂಟ್ ಮಾಡ್ತೀನಿ ಮರ ಪಚ್ಚ ಅಂಚೆ ಫಸ್ಟ್ ಟೈಮ್ ವೀಡಿಯೋ ತೊಗೊಂಡಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ತೀವಿ ಓಕೆ ಬಾಯ್